ದೇವರಿಗೆ ಸುಗಿತೊಂದು ಈ ಪರಿಸರ ಪುಣಂಚಿನ ಮಾತ ದೈವ ದೇವರಿಗೆ ಸೊಲ್ಮೆ ಸಂದ ಒಂದು ಈ ಒಂಜಿ ಕಟ್ಟಣದ ಸಾನ್ನಿಧ್ಯಡು ಶ್ರೀ ಕೊರಗಜ್ಜನ ಆ ಒಂಜಿ ನಿಲ ಸಾನ್ನಿಧ್ಯಲ ಉಂಡು ಶ್ರೀ ಕೊರಗಜ್ಜಗಲ ನಮಿತೊಂದು ಮಾತ ದೈವ ದೇವೇರ ನಂಗೆ ಎಡ್ಡೆನ ಕಂತು ಕೊರಡು ಪಂಡದಕ್ಕೆ ಏನೊಂದು ಈ ಒಂಜಿ ಹೊಸ ಸಂಸ್ಥೆ ಬಾಟಾ ಸ್ಟೋರ್ ಪಂಡ ಮರಿ ಮಲ್ಲ ಪುದರ್ ಪಡೆಯಿನಂಚಿನ ಒಂಜಿ ಸಂಸ್ಥೆ ಇದು ಸರಿಸುಮಾರು 130 ವರ್ಷದ 130 ವರ್ಷದ ಇತಿಹಾಸದ ಪಡೆಯಿನಂಚಿನ ಸಂಸ್ಥೆ ಅಂಚಿತಿನ ಒಂಜಿ ಸಂಸ್ಥೆ ಕುಡ್ಲ ಸುರತ್ಕಲ್ BC ರೋಡ್ ಅಂಚ ಕೆಲವು ಕಡೆಟುಂಡು ಅಂಡ ನಮ್ಮ ಉಳ್ಳಾಲ ಭಾಗಗೂ ಇಟ್ಲ ತೊಕ್ಕೋಟದ ಹೃದಯ ಭಾಗಗೂ ಶುರುವಾತಂಡು ಐನು ಶ್ರೀಮತಿ ರೇಖಾ ಉಲ್ಲಾಸ್ ಶೆಟ್ಟಿ ಅರ್ನ ಪ್ರವರ್ತನೆಡು ಶುರು ಮಂತದೇರು ಮಕ್ಕಳಿಗೆ ಈ ಬಾಟಾ ಸ್ಟೋರ್ದ ಸಂಸ್ಥೆಡು ಸುಮಾರು 3 ವರ್ಷದ ಅನುಭವ ಸುರತ್ಕಲ್ಡು ಶುರು ಮಂತದ್ದು ಸುರತ್ಕಲ್ದ ಹಿಡಿದು ಬೊಕ್ಕ ಬಂಟ್ವಾಳ ಅಪೂರ ಮೊಕಲ್ನೇ ಒಂಜಿ ಸಮೂಹ ಸಂಸ್ಥೆದ ಲೆಕ್ಕ ಮೊಕಲ್ನೇ ಒಂಜಿ ವೃತ್ತದ ಉಲೈಡು ಮಕ್ಕಳಿಗೆ ಬೋಡ್ತಿನಕಲ್ನ ಸಂಬಂಧಿಕರನ ಒಂಜಿ ಸಂಸ್ಥೆಲ ಅದು ಬೆಳೆದು ಇತ್ತೆ ತೊಕ್ಕೋಟದ ಈ ಒಂಜಿ ಹೃದಯ ಭಾಗ ಓವರ್ ಬ್ರಿಡ್ಜ್ದ ಈ ಒಂಜಿ ಸಮೃದ್ಧಿಯ ಕಟ್ಟಣದ ನೆಟ್ಟಲ ಬಾಟಾ ಸ್ಟೋರು ಶುರುವಾತಂಡು ಬಾಟಾ ಅಂದ ಪಂಡಿ ಕೂಡಲೇ ಪುದರ್ ಪಂಡಿ ಕೂಡಲೇ ಬೊಕ್ಕ ಬೇತೆ ಪನೊಡೊಂದಿಚ್ಚಿ ನಮಕ್ ಆರೋಗ್ಯಗೆ ನಮ್ಮ ಪಾದರಕ್ಷೆ ಅಂದು ಪನ್ಪವು ಪಾದನು ರಕ್ಷೆ ಮನ್ಪುನಂಚಿನ ಒಂಜಿ ವಸ್ತು ಅವು ಅಂಚಿತ್ತಿನ ಪಾದರಕ್ಷೆ ನಮ್ಮ ಪಾದ ಸರಿಯಾದಿತ್ತಿನ ದೇಹದ ಆರೋಗ್ಯಲ ಸರಿಯಾದ ಪುಣು ಪನ್ಪುಣವು ಕಲ್ಪನೆ ನಂಗೆ ಹಿರಿಯಕಲು ಕೊಡ್ತಾರೆ ಅಂಚಿನ ಪಾದರಕ್ಷೆಡು ಉತ್ಪನ್ನಡು ಪುದರ್ ಪಡೆಯಿನ ಓದುಕೆಂಡ ಇಡೀ ಭಾರತ ದೇಶ ವಿದೇಶಡು ಪುದರ್ ಪಡೆಯಿನ ಸಂಸ್ಥೆ ಬಾಟಾ ಸಂಸ್ಥೆ ಅಂಚಿತ್ತಿನ ಬಾಟಾದ ಒಂಜಿ ಪುಗರ್ತೆದ ಶೋರೂಮ್ ಇನಿ ಶ್ರೀಮತಿ ರೇಖಾ ಉಲ್ಲಾಸ್ ಶೆಟ್ಟಿ ಮಕ್ಕಳು ತೊಕ್ಕೋಟದ ಈ ಸಮೃದ್ಧಿ ಆರ್ಕೇಡ್ ಶುರು ಮಂತದೇರು ಇತ್ತೇನೆ ರಿಬ್ಬನ್ ಬಿಡುಪವನ ಮೂಲಕ ನಮ್ಮ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರು ನಂಗೆ ಮಾತ್ರೆಗಳ ಪ್ರೀತಿದ ಅಜಿತಣ್ಣೆ ಇನ್ನು ಉದಿಪನ ಮಂತದೇರು ಐತೊಟ್ಟಿಗೆ ನಮ್ಮ ಬಂಧುಲು ಶ್ರೀಯುತ ದೇವಾನಂದ ಶೆಟ್ರು ಉದ್ಯಮಿಲಾದ ಮಲ್ಲ ಪುದರ್ ಪಡೆಯಿನಾರು ನಮ್ಮ ಸಂತ ಸೆಬೆಸ್ಟಿಯನ್ ಧರ್ಮ ಕೇಂದ್ರ ಕೈತಲ್ದ ಆಯ್ತ ಪಾಲನಾ ಮಂಡಳಿದ ಉಪಾಧ್ಯಕ್ಷರು ಅರುಣ್ ಡಿ ಶೊಸಬಕ ಈ ಸಂಸ್ಥೆದ ಕಟ್ಟಣದ ಮಾಲಕಿಯರು ಶ್ರೀಮತಿ ವಿಮಲಾ ಜೆ ಆಮೀನ್ ಮಕ್ಕಳು ಪೂರ ಸೇರಿದು ಗಣ್ಯರು ಬಿನ್ಯರು ಮಸ್ತ್ ಜನ ಉಳ್ಳರು ನಂಗೆ ಮಾತಾ ಪೂರ ಬೋಡಿ ತಿನ್ನಕಲು ಆತ್ಮೀಯರು ಮಾತೆರೆಲ್ಲ ಇತ್ತ ಈ ಒಂಜಿ ಬಾಟಾ ಸ್ಟೋರ್ ಉದಿಪನದ ಅಂಗವಾದ ಎದುಕೊಂಡ್ರೆ ಉಳ್ಳರು ಶ್ರೀಯುತ ಉಲ್ಲಾಸ್ ಶೆಟ್ಟಿ ಎಂಬೇರು ಬತ್ತಿಂಚಿ ಗಣ್ಯರೇನು ಬಿನ್ಯರೇನು ಮಾತೆರೆಲ್ಲ ಎದ್ಕೊಂಡು ಬಣ್ಣದಕ್ಕೆ ಏನೊಂದು ಈ ಸೀಮೆದ ಒಡೆಯಾಯನ ಜಿತ್ನ ಸೋಮನಾಥ ದೇವರಿನ ಸ್ಮರಣೆ ಮಂತೊಂದು ಅಂಚನೆ ಸ್ಥಳಟು ಪುನಂಚಿತ್ತಿನ ಕೊರಗಜ್ಜನ ಪ್ರಾರ್ಥನೆ ಸಲ್ಲಿಸ ಒಂದು ಬೈದಿನ ಮಾತ್ರೆಗಳ ವಂದನೆ ಸಲ್ಲಿಸ ಒಂದು ವೇದಿಕೆ ಉಪ್ಪುನ ಮಾತ ಗಣ್ಯರನ್ನ ಉಪಸ್ಥಿತಿನ ಗೌರವಿಸುವ ಒಂದು ಇನ್ನಿತ ಈ ಸಂಸ್ಥೆದ ಬಗ್ಗೆ ನಮ್ಮ ಕಾರ್ಯಕ್ರಮ ನಿರ್ವಾಹಕರು ಹಿರಿಯರು ಪೂರ್ವ ವಿಚಾರ ಪಂಡ್ಯರು ಇನ್ನಿತ ಈ ಸಭಾ ಕಾರ್ಯಕ್ರಮಡು ಇನ್ನಿತ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮನ್ಪೇರೆ ನಮ್ಮ ಕರ್ನಾಟಕ ರಾಜ್ಯದ ವಿಧಾನ ಪರಿಷತ್ದ ಅಧ್ಯಕ್ಷರು ಈ ಭಾಗದ ಅನೇಕ ಬಾರಿ ವಿಜೇತರಾಯನ ಜಿತ್ತಿನ ಶಾಸಕರು ಮಾನ್ಯ UT ಖಾದರ್ ಮೇರು ಅರ್ನ ದಿವ್ಯವಸ್ಥರು ಮನ್ಪುಡೊಂದು ಎಂಕಲು ಇಚ್ಛೆ ಪಡೆದಿದ್ದ ಅಂಡ ಆರು ಕೆಲಸದ ಒತ್ತೊಡು ಬೆಂಗಳೂರು ಮಹಾನಗರಡುಳ್ಳೇರು ನನ್ನ ಒಂತೆ ಪೊಟ್ಟುಡು ಆರು ಕುಡ್ಲಾಗ ಬರ್ಬೀರ ಹಿಡಿದು ಬೊಕ್ಕ ಇಡೀ ಕಾರ್ಯಕ್ರಮ ಒಟ್ಟು ನನ್ನ ಜೊತೆ ಅಪ್ಪಂದು ಬಂತೇರು ಅರ್ನ ಬರ್ಪಿನ ನಿರೀಕ್ಷೆದಿ ಒಂದು ಕಾರ್ಯಕ್ರಮನು ಅರ್ನ ಅನುಮತಿ ದೇತೊಂದು ತುಂಬ ಬತ್ತ ಇನ್ನಿತ ಈ ಬಾಟಾ ಪಾದರಕ್ಷದ ಮಳಿಗೆದ ಉದ್ಘಾಟನೆಯನ್ನು ಮಂತಿನಾರು ನಂಗೆ ಮಾತ ಪರಿಚಯ ಇತ್ತಿನ ಚಿತ್ತಿನ ಶ್ರೀಯುತ ಅಜಿತ್ ಕುಮಾರ್ ರೈ ಮಾಲಾಡಿ ನೇರು ಅದನ್ನ ಉಪಸ್ಥಿತಿ ಗೌರವಿಸೊಂದುಲ್ಲೆ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಈ ಮೂಜೆ ಜಿಲ್ಲೆದ ಒಟ್ಟುಡು ಇಡೀ ವಿಶ್ವಡು ಪುನಂಚಿತ್ತಿನ ಬಂಟೆರಿನ ಮಾತ್ರೆಗಳ ಒಂಜಿ ಮಾತೃ ಪ್ರಧಾನವಾಯಿನಂಚಿತ್ತಿನ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರಾದ ಸಮಾಜದ ಸೇವೆದ ಒಟ್ಟುಡು ಪ್ರತಿ ಒಂಜಿ ಸಮುದಾಯದಾಗಲೊಟ್ಟುಳ್ಳ ಅಗಲ್ನ ಕಷ್ಟಡು ಸುಕುಟು ಭಾಗಿಯಾದ ಅಗ್ಲಿಗೆ ಮಾತಿರೆಗಳ ಪ್ರತಿಯೊಂದು ವಿಚಾರವುಳ್ಳ ಧೈರ್ಯ ಕೊಡ್ದು ಧಾರ್ಮಿಕ ಕ್ಷೇತ್ರಕ್ಕೂ ಶೈಕ್ಷಣಿಕ ಕ್ಷೇತ್ರಕ್ಕೂ ಅಗ್ಲೆ ಬೋಡತ್ತಿನ ಸಹಾಯ ಮಂತೊಂದು ಸಮಾಜದ ಹಿರಿಯ ವ್ಯಕ್ತಿಯಾದ ಉಪುನಾರು ಶ್ರೀಯುತ ಕೊಡಿಯಲ್ಗುತ್ತು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮೇರು ಇನಿ
ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಬರೋಡೊಂದು ಇಂಗುಲು ವಿನಂತಿ ಮಂತಿನಂಪ ಎಂಗ್ಲ ಮಿತ್ತ ಪ್ರೀತಿ ಇದು ಬರ್ತದೆ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಂತ್ ಕೊರಿಯರು ಅರೇನು ಎಂಗಲ್ನ ಸಂಸ್ಥೆದ ಪರವಾದಲ ಎಂಗಲ್ನ ಕುಟುಂಬದ ಪರವಾದಲ ಅಂಚನೆ ಬರ್ತಿನ ನಿಖಲ ಪರವಾದಲ ಈ ಒಂದು ಕಾರ್ಯಕ್ರಮಕ್ಕೂ ಹಾರ್ದಿಕವಾದ ಸ್ವಾಗತ ಮತ್ತೊಂದಲ್ಲ. ಅಜಿತಣ್ಣಗ ಶ್ರೀಯುತ BS ಹೆಗ್ಡೆ ಇವರು ಬತ್ತದ ಪೂತ ಗುಚ್ಚ ಕೊಡ್ದು ಸ್ವಾಗತದ ಗೌರವ ಕೊರಡು ಪಣದಕ್ಕೆ ಏನೊಂದಿಲ್ಲ. ಇನ್ನಿತ ವೇದಿಕೆ ಉಪ್ಪುನ ಕುಡುಂಜಿ ಅತಿಥಿ ಎಂ ದೇವಾನಂದ ಶೆಟ್ರು, ಮಾವಂತೂರು ದೇವಾನಂದ ಶೆಟ್ಟಿ ಪಣಂಬುರುಡು ದಿಕ್ಸ್ ಸಮೂಹ ಸಂಸ್ಥೆಯನ್ನು ಕಟ್ಟದು ತನ್ನ ಶ್ರಮ ಜೀವನಡು ಸಮಾಜಡು ಪ್ರತಿಯೊಂಜಿ ಕ್ಷೇತ್ರಗಳ ಸಾಧನೆ ಮಂತಿನಾರು ಪ್ರತಿಯೊಂಜಿ ಕ್ಷೇತ್ರಗಳ ತನ್ನನೇ ಆಯ್ನ ಚಿತ್ತಿನ ದೇಣಿಗೆ ಕೊಡ್ದು ಪ್ರೋತ್ಸಾಹ ಧಾರ್ಮಿಕ ಉಪ್ಪು ಶೈಕ್ಷಣಿಕ ಉಪ್ಪು ಅತ್ತಡ ಬೇತಿ ವಿಚಾರಗಳು ಮಲ್ಲ ಉದ್ದಿಮೆದಾರೆ ಆದ ಪಣಂಬೋರುಡು ಒಂಜಿ ಸಂಸ್ಥೆಯನ್ನು ಕಟ್ಟದು 35 ವರ್ಷದ ಅನುಭವ ಇತ್ತೊಂದು ಎಂಕಲ ಮಾತ ಒಂಜಿ ಅಭ್ಯುದಯ ಕಾರಣಕರ್ತರಾಯನ ಚಿತ್ತಿನ ಶ್ರೀಯುತ ದೇವಾನಂದ ಶೆಟ್ರು ದಿಕ್ಸ್ ಸಮೂಹ ಸಂಸ್ಥೆದ ಮಾಲಕಿಯರು ಅಂಚನೆ ಬಂಟರಯಾನೆ ನಾಡವರ ಸಂಘದ ಸದಸ್ಯ ಆದಲ್ಲ ಬಂಟ ಸಮಾಜದಲ್ಲ ಅಂಚನೆ ಪ್ರತಿಯೊಂದು ಸಮಾಜದಲ್ಲ ಪ್ರತಿಯೊಂದು ಕೇಳಿಕೆಗಳ ಸ್ಪಂದನೆ ಕೊರಿನಾರು ಅನೇಕ ದೇವಸ್ಥಾನಗಳಿಗೆ ತನ್ನದೇ ಆಯ್ನ ಚಿತ್ತಿನ ದೇಣಿಗೆ ಕೊಡ್ದು ಧಾರ್ಮಿಕ ಸೇವೆಪ್ಪು ಅಥವಾ ಶೈಕ್ಷಣಿಕ ಸೇವೆಪ್ಪು ಮಂತಿನಾರು ಒಂಜಿ ಎಡ್ಡೆ ಕ್ರೀಡಾಪಟುವಾದ ಆರು ಕಾಲೇಜು ಜೀವನಡು ಇತ್ತಿನಾರು ಸಂಬಂಧಡು ಎನ್ನ ಭಾವ್ಯದ ಎನ್ನ ಅಭ್ಯುದಯಗೊಂದು ಕಾರಣ ಕರ್ತಿಕೊಂಡನ್ನೆಲ್ಲ ತಪ್ಪ ಒಂದು ಶ್ರುತ ಎಂ ದೇವಾನಂದ ಶೆಟ್ಟಿ ಮೇರ್ನ ಉಪಸ್ಥಿತಿನ ಗೌರವಿಸೊಂದು ಅರೇನು ಈ ಒಂದು ಕಾರ್ಯಕ್ರಮಕ್ಕೂ ಆಧಾರಪೂರ್ವಕವಾದ ಏನು ಸ್ವಾಗತ ಮಾಡ್ತಿದ್ದೆ. ಶ್ರೀಯುತ ದೇವಾನಂದ ಶೆಟ್ಟಿ ಇವರಿಗೆ ಜಗನ್ನಾಥ ರೈಕರು ಬತ್ತದು ಸ್ವಾಗತದ ಗೌರವ ಕೊರಡು ಹೂಗುಚ್ಚನು ಕೊಡ್ದು ಅರೇನು ಎದ್ಕೊಂಡು ಬಣದಕ್ಕೆ ಏನೊಂದಿಲ್ಲ. ಜಗನ್ನಾಥ ಭಂಡಾರರು ನಮ್ಮ ಆತ್ಮೀಯರು ಶ್ರೀಯುತ ಎಂ ದೇವಾನಂದ ಶೆಟ್ರು ಪೂರೆಲ್ಲ ದೇವಣ್ಣ ಬಣದೆ ಪೂರೈಕೆ ಪುನಂಚಿನ ದೇವಾನಂದ ಶೆಟ್ಟರಿಗೆ ಸ್ವಾಗತ. ಸೊಲ್ಮೇರು ಜಗನ್ನಾಥ ಭಂಡಾರ್ಲಿ ಸ್ಥಳೀಯವಾದ ಪುನಂಚಿತಿನ ತೂಕೂರು ತೂಕೊಟ್ಟು ಪೆರ್ಮಣ್ಣೂರು ಈ ಕ್ಷೇತ್ರದ ಸೈಂಟ್ ಸೆಬೆಸ್ಟಿನ್ ಚರ್ಚಿದ ಪಾಲನಾ ಸಮಿತಿದ ಉಪಾಧ್ಯಕ್ಷರು ಫಾದರ್ ಮುಲ್ಲಾ ಸಂಸ್ಥೆಯ ಟೆಕ್ನಿಷಿಯನ್ ಆದ ವೃತ್ತಿ ಜೀವನ ಮನ್ಪುನಾರು ಅನೇಕ ಜನಪರ ಕೆಲಸಡು ಸಕ್ರಿಯವಾದ ನಾಯಕತ್ವ ಗುಣ ಪಡೆಯುವುದು ಇನಿ ತನ್ನ ಕ್ರೈಸ್ತ ಸಮುದಾಯದ ಬಹಳ ಮುಖ್ಯವಾದ ಚಿತ್ತಿನ ಸಮುದಾಯದ ಅಭ್ಯುದಯಗೆ ಬೋಡುವುದು ಉಪುಣ ಚಿತ್ತಿನ ಪಾಲನಾ ಸಮಿತಿ ಈ ಚರ್ಚಿದ ಪಾಲನಾ ಸಮಿತಿದ ಉಪಾಧ್ಯಕ್ಷರಾದ ಸಮಾಜ ಸೇವೆ ಮನ್ಪುನ ಚಿತ್ತಿನ ಯುವಕಿ ಪಣ್ಣನೆಲ್ಲ ತಪ್ಪ ಒಂದು ಶ್ರೀಯುತ ಅರುಣ್ ಡಿಸೋಜ್ ಅವಲೇರು ಅರಿನ ಈ ಒಂದು ಕಾರ್ಯಕ್ರಮ ಭಕ್ತದ ಈ ಒಂದು ಅತಿಥಿಯಾದ ಎಂಕಲೊಟ್ಟು ಉಪ್ಪೊಡೊಂದು ಕೆನ್ನಪ್ಪಗ ಸಂತೋಷಡು ಒತ್ತೊಂದು ಪ್ರೋತ್ಸಾಹ ಕೊರಿನಾರು ಇಂಚಿತ್ತಿನ ಅರುಣ್ ಡಿಸೋಜ ಮೇರ್ನ ಉಪಸ್ಥಿತಿನ ಯಾನ ಗೌರವಿಸೊಂದು ಅರೆಗೆ ಸಂಸ್ಥೆದ ಪರವಾದಲ್ಲ ಬತ್ತಿನ ನಿಖಲ ಪರವಾದಲ್ಲ ಯಾನ ಹಾರ್ದಿಕವಾದ ಸ್ವಾಗತ ಮಾಡ್ತದೆ. ಶ್ರೀಯುತ ಅರುಣ್ ಡಿಸೋಜ ಇವರಿಗೆ ನಮ್ಮ ಬಾಟ ಸುರತ್ಕಲ್ ಸಂಸ್ಥೆದ ಪ್ರವರ್ತಕರು ಶ್ರೀಯುತ ಕಿರಣ್ ಶೆಟ್ಟಿ ಎಂಬರು ಬಂದದ್ದು ಸ್ವಾಗತದ ಗೌರವ ಹೂಗುಚ್ಚನ್ನು ಕೊಡ್ದು ಅರೇನು ಎತ್ಕೊಂಡು ಬಣದಕ್ಕೆ ಏನೊಂದಿಲ್ಲ. ನರೊಂಜಿ ಉಪ್ಪುನ ಚಿತ್ತಿನ ಹಿರಿಯ ಚೇತನ ಶ್ರೀಮತಿ ವಿಮಲಾ ಜಿ ಅಮೀನ್ ಮೇರೆ ಈ ಸಂಸ್ಥೆದ ಒಂಜಿ ಪ್ರೊಪ್ರೈಟರ್ ಆದ ತನ್ನ ಮಗನ ಅಭ್ಯುದಯಗೆ ಕಾರಣ ಏನು ಚಿತ್ತಿನ ಒಂಜಿ ಪುಣ್ಯ ಮಾತೆ ಪಣ್ಣನ ತಪ್ಪ ಒಂದು ಅದನ್ನ ಈ
ವಯೋವೃದ್ಧದ ಈ ಸಮಯಡ್ಲ ಎಂಕ್ಲ ಮಿತ್ತು ಪ್ರೀತಿ ಇದ್ದು ಈ ಕಾರ್ಯಕ್ರಮಕ್ಕೂ ಭಾಗಿಯಾತೀರು ಅರ್ನ ಉಪಸ್ಥಿತಿನ ಗೌರವಿಸೊಂದು ದೇವರು ಅರೆಗೆ ಎಡ್ಡೆ ರೀತಿಯ ಆರೋಗ್ಯ ಕೊರಡಂದು ಪ್ರಾರ್ಥನೆ ಮಂತೊಂದು ಅರಿನ ಗೌರವಪೂರ್ವಕವಾದ ಯಾನು ಈ ಒಂಜಿ ಸಭೆಗೆ ವೇದಿಕೆ ಅರಿನ ಉಪಸ್ಥಿತಿನ ಗೌರವಿಸೊಂದು ಆದರಪೂರ್ವಕವಾದ ಯಾನರಿನ ಸ್ವಾಗತ ಮಂತೊಂದು. ಶ್ರೀಮತಿ ವಿಮಲಾ ಜೆ ಅಮೀನ್ ಇವರಿಗೆ ನಮ್ಮ ಸಂಸ್ಥೆದ ಪ್ರವರ್ತಕರು ಶ್ರೀಮತಿ ರೇಖಾ ಉಲ್ಲಾಸ್ ಶೆಟ್ಟಿ ಇವರು ಪೂಗುಚ್ಚನ್ನು ಕೊಡ್ದು ಅರಿನ ಗೌರವಿಸಿ ಅವಳು ಪಡೆದಕ್ಕೆ ಏನೋದಲ್ಲ. ಕಟ್ಟಡದ ಮಾಲಕರು ಶ್ರೀಮತಿ ವಿಮಲಾ ಜೆ ಅಮೀನ್ ಅವರಿಗೆ ಸ್ವಾಗತ ಗೌರವ ಅರ್ನ ಮಗೆ ವಾಸುದೇವ ಜೆ ಅಮೀನ್ ನಮ್ಮೊಟ್ಟಿಗೆ ಉಳ್ಳೇರು ಈ ಸಂಸ್ಥೆಯನ್ನು ಕಟ್ಟಿನಾರು ಈ ಒಂದು ಕಟ್ಟಡವನ್ನು ಕಟ್ಟದು ಈ ಕೊಡುಗೆ ಅದು ಕೊರನಾರು ಈ ಸಮಾಜಗೂ. ವಾಸುದೇವ ಅಮೀನ್ ಬಗ್ಗೆನ ಕಾರ್ಯಕ್ರಮ ನಿರ್ವಾಹಕ ಪಂಡ್ಯರು ಈ ಕಟ್ಟಡದ ಮಾಲಕೆ ಆದ ಪರವರುಡು ಇತ್ತೊಂದಲ್ಲ ತನ್ನ ಒಂಜಿ ಊರುಡು ಜನಕುಲಿಗೆ ಸಹಕಾರ ಆಪಿನ ಚಿತ್ತಿನ ಒಂಜಿ ವ್ಯವಸ್ಥೆ ಅವಡು ಪಂಪಿನ ಮಹಾನ್ ಇಚ್ಛೆಂದಿ ಒಂದು ಈ ಕ್ಷೇತ್ರಡು ಮಲ್ಲ ಒಂಜಿ ಸಮೂಹ ಸಂಸ್ಥೆ ಸಂಕೀರ್ಣವನ್ನು ಕಟ್ಟದು ಅನೇಕ ಜನಕುಲು ಅಗಲ್ನ ಉದ್ಯೋಗನು ಉದ್ದಿಮೆಯನ್ನು ಮನಪು ನಲ್ಪ ಸಹಕಾರ ಮಲ್ತಿನಾರು ಅಂಚಿನ ವಾಸುದೇವ ಅಮೀನ್ ನನಾತ್ ಜನಕುಲಿಗೆ ಎಡ್ಡೆ ಕೆಲಸ ಮನ್ಪುನ ಜನನ ಕೈ ಟಾವಡಂದು ದೇವರ ಪ್ರಾರ್ಥನೆ ಮತ್ತೊಂದು ಅರ್ನ ಉಪಸ್ಥಿತಿನ ಯಾನು ಗೌರವಿಸೊಂದಿಲ್ಲ. ಶ್ರೀಯುತ ವಾಸುದೇವ ಜೆ ಅಮೀನ್ ಆರ್ಲ ವೇದಿಕೆಗೆ ಬರೋಡು ಅರೆಗೊಂಜಿ ನಮ್ಮ ಗೌರವದ ಪೂಗುಚ್ಚನು ಶ್ರೀಯುತ ಉಲ್ಲಾಸ್ ಶೆಟ್ಟಿ ಕೊಡ್ದು ಅರೆನ್ನು ಗೌರವಿಸೋಡು ಒಂಜಿ ಸಂಸ್ಥೆ ಆರಂಭ ಆವಡೊಂದಾಡ ಕೊಂಚ ನಿಲೆ ಬೋಡು ಅಂಚಿತ್ತಿನ ನಿಲೆನು ಬಾಟಾ ಸ್ಟೋರ್ಗೂ ಉಲ್ಲಾಸ್ ಶೆಟ್ಟಿ ದಂಪತಿಲೆ ಕೊಡ್ತಿರು ವಾಸುದೇವ್ ಜೆ ಅಮೀನ್ ಅರೆಗೆ ಅಭಿನಂದನೆ. ಅಂಚನೆ ಈ ರೀತಿ ಈ ಕಾರ್ಯಕ್ರಮಗೂ ಎಂಕಲ್ನ ಲೆಪ್ಪಗೂ ಪ್ರೀತಿ ಕೊಡ್ದು ಬತ್ತಿನ ಚಿತ್ತಿನ ಮಾತೆರೆಲ್ಲ ವಿಶೇಷವಾದ ಈ ಸಂಸ್ಥೆದ ಮೇಲು ವಿಚಾರಕ್ಕೆ ಆದ ಉಪ್ಪುನಂಚಿನ ಸಿಬ್ಬಂದಿ ವರ್ಗದಾಗಲು ಅಂಚನೆ ಎನ್ನ ಸಂಬಂಧಿಕರು ಒಕ್ಕ ಬಂಟರ ಸಂಘದ ಅನೇಕ ಪದಾಧಿಕಾರಿಗಳು ಬೇರೆ ಪದಾರ್ಪಣೆ ಪೂಜಿ ಪ್ರೀತಿ ರೀತಿ ಬತ್ತಿನ ಈಗಲೇ ಮಾತೆರೆಲ್ಲ ಏನು ವಿಶೇಷವಾದ ಅಭಿನಂದನೆ ದೊಡ್ಡಡು ಸ್ವಾಗತ ಮಂತೊಂದಿಲ್ಲ ಮನೋಜ್ ರೈಕಲುಳ್ಳೇರು ಎಂಕಲ್ಲ ಪೂರ ಈ ವ್ಯವಸ್ಥೆ ಮಾತು ತೋಪಿನ ಅದನ್ನ ಉಪಸ್ಥಿತಿನ ಗೌರವಿಸೊಂದು ಎಂಕಲ್ಲ ಪ್ರತಿಯೊಂದು ಕೆಲಸಗಳ ಭಾಗಿಯಾಯಿನಾರು ಅದನ್ನ ಉಪಸ್ಥಿತಿನ ಗೌರವಿಸೊಂದು ಅದನ್ನ ಅದೆಲ್ಲ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸವೆ. ಅಂಚನೆ ಪತ್ರಿಕಾ ಮಾಧ್ಯಮದ ಬಂಧುಲು ದೃಶ್ಯ ಮಾಧ್ಯಮದ ಬಂಧುಲು ನಿಖಲ ಉಪಸ್ಥಿತಿಯನ್ನು ಗೌರವಿಸೊಂದು ನಿಖಲಿಂದ ಆಧಾರಪೂರ್ವಕವಾದ ಸ್ವಾಗತ ಮಾಡ್ತಂದು. ಜೀವನಡು ನಂಗೆ ಐದು ಆಯಾಮಲು ಒಂಜಿ ಒಂಜಿ ಧಾರ್ಮಿಕ ಸಾಮಾಜಿಕ ಕೌಟುಂಬಿಕ ವ್ಯಾವಹಾರಿಕ ಅತನು ಕೂಡ ಒಂಜಿ ರಾಜಕೀಯ ತಿನ್ನಕ್ಲಿ ರಾಜಕೀಯ ಈ ಐದು ಆಯಾಮಡ್ಲ ಉಲ್ಲಾಸ್ ಶೆಟ್ಟಿ ಉಳ್ಳೇರು ಅದನ್ನ ಕುಟುಂಬ ಸಮೇತವಾದ ಐದು ಆಯಾಮಡು ಉಪ್ಪುನು ಮಾತ್ರ ಐದು ಆಯಾಮಲ್ಲ ಭಾರಿ ಪೊಲ್ಲಾದ ನಡಪವನ್ನು ಪೊಲ್ನೇರಿ ಅರಿ ಒಂಜಿ ಗಟ್ಟಿದ ಕಾಟಿ ಕೊಟ್ಟಲಿ ಉಲ್ಲಾಸ್ ಶೆಟ್ಟಿ ನಮ್ಮನೆ ಅರೆಗೆ ಮುಖ್ಯವಾದ ಬಣ್ಣ ಸಾಮಾಜಿಕವಾದ ಏನಾಗ್ತದೆ ಧಾರ್ಮಿಕವಾದ ನಮ್ಮ ಬಂಟ್ ಸಂಘದವಾದ ಕಾರ್ಯಕ್ರಮಗಳ ತೂದಾನಗ ಐಟ್ಲ ಬೇತೆ ವಿಧಂಡು ಬಂಟ್ ಸಂಘ ಏನು ಬಂಟ್ರಿಗೆ ಮಾತ್ರ ಅದು ಉಪ್ಪುಣತ್ತು ಅವಳು ಎಂಕ್ಲು ಪ್ರತಿಯೊಂದು ಧರ್ಮದಾಕ್ಲೇನು ಜಾತಿದಾಕ್ಲೇನು ಗೌರವ ಮಲ್ಪುಣ ಅಂಚಿನ ಒಂಜಿ ಮಲ್ಲ ಕಜ್ಜೋನು ಕರಿನ 30 ವರ್ಷದಿಂದ ಮಲ್ತೊಂದಿಲ್ಲ ಮಾತೆರೆಲ್ಲ ನಮ್ಮ ದಿಮ್ಮುದಿ ಒಂದು ಆಕಳನೊಟ್ಟಿಗೆ ಸೇರೊಂದು ಆಕಳನೊಟ್ಟಿಗೆ ಬದುಕೊಂದು ಉಪ್ಪೋಡು ಪಂಪಿನ ಒಂದು ಉದ್ದೇಶ ನಮ್ಮ ಉದ್ದೇಶ ಅದೊಂದು ಅಂಚಿನ ಅಂದೇಟಿ ಮಸ್ತ್ ಕಾರ್ಯಕ್ರಮಗಳು ಮುಂದಾಳುತ್ತೊಂದೆ ತಂದು ಪ್ರತಿಯೊಂದು ಕಾರ್ಯಕ್ರಮಗಳನ್ನ ಯಶಸ್ವಿಯಾದ ಅಕಲ 6 ಜನಕಲೇನು ಒಟ್ಟಿಗೆ ಸೇರೋ ಒಂದು 6 ಜನಕಲು ಬಂದು ಎಂಕುಲ್ಲ ಸೇರಿಯ ಮಾತೆಲ್ಲ ಪೊರ್ಲುಡು ಬಲ್ತೊಂದು ಬೈದಿರು ಅರ್ನ ವಾ ಕ್ಷೇತ್ರಗಳ ಬಣ್ಣ ಕಡೆ ಇತ್ತದ ಐನು ಕ್ಷೇತ್ರಗಳ ಆರು ಒಂದು ಸಂತೃಪ್ತವಾಗಿನ ಒಂದು ಜೀವನ ನಡಪ ಹೊಂದಲ್ಲೇರು. ಇನ್ನೀಗ ಸುರತ್ಕಲ್ಲು ಬಂಟ ಅಂದೇಟ್ ಬಾಟಾ ಶೋರೂಮ್ನ ಓಪನ್ ಆಂಡು ಪಂತೆ ಸಮಯಡೆ ಮೂಲ ತೊಕ್ಕೊಟ್ಟುಡಾಂಡು ಹೈವೇಡೆ ಒಂಜಿ ಲೈನಿಗೆ ಉದ್ದೋಗುಂಡು ನನ್ನ ದೇವರ ನಟೊಂಡು ಎಂಚಿನ ಹೊಂಡ ನಮ್ಮ ಈ ಭಾಗದ ಹೈವೇದ ಎಂಡಿಡ್ದು ನಮ್ಮ ತುಳುನಾಡದ ಆಮೇತ ಬೈಂದೂರು ಮುಟ್ಟ ನನೊಂಜಿ 30 ಶೋರೂಮ್ಲೇನು ಓಪನ್ ಮಲ್ಪಿನ ಅವಕಾಶ ನನೊಂದು 5 ವರ್ಷದಲ್ಲೇ ದೇವರ ಮಕ್ಕಳಿಗೆ ಕೊರಡು ಇನಿ ಓಪನ್ ಆಯಿನಂದು ಪೊರ್ಲಾದ ನಡಪಡು ಬಂದು ಧೈರಂಡು ದುಮ್ಮದ ಸಂಸ್ಥೆ ಪೊರ್ಲುದು ನಡತಿನೆಟ್ಟೆ ಕುಡೊಂಜೇನು ಮಲ್ಪೇರು ದುಂಬೋತೇರು ಅಂಚಾದಾಕ್ಲಿ ಪೂರ ಯಶಸ್ಸನ್ನು ಕೊರೊಂದು ನನಾತ್ ಸಮಾಜಮುಖಿ ಕೆಲಸಗಳು ಅದನ್ನ ವೈಯಕ್ತಿಕ ಕೆಲಸಗಳು ಮಲ್ಪುಣಂಚಿನ ಶಕ್ತಿನ ಭಕ್ತಿನ ಅಕಲ ಇಡೀ ಕುಟುಂಬ ಕೊರಡೊಂದಕ್ಕೆ ಏನೊಂದು ಎಲ್ಲ ರಡ್ಡು ಬಾತೆರನ್ನು ಮುಗಿತು. ಪೊರ್ಲುಡು ಶುಭಾಶಯದ ಪಾತ್ರ ಪಂಡೇರು ಉಲ್ಲಾಸ್ ಶೆಟ್ರ ಐನು ಆಯಾಮಲೊಳ್ಳ ಮಿನ್ಗಿನಾರೆಂದು
ಅವು ಬಾರಿ ಪೊರ್ಲುದಾರನ ಚಾತುರ್ಪುಣು ನಾಯಕತ್ವದ ಗುಣನು ಪ್ರತಿಯೊಂದು ಕ್ಷೇತ್ರಗಳ ತೋಜೈನಾರು ಉಲ್ಲಾಸ್ ಶೆಟ್ರು ಅಕಲ ಈ ಸಂಸ್ಥೆ ಎಡ್ಡೆ ಆವಾರ್ಡು ನನಲಾತ್ ಬೇಗ ಕರಾವಳಿದ ಉದ್ದಗಲಗ ಮುಪ್ಪ ಸಂಸ್ಥೆಯಲ್ಲಿ ಆವಾರ್ಡು ಹಿಡಿದ್ರೆ ಹೆಚ್ಚು ಆವಾರ್ಡು ಪಡೆದು ಶುಭ ಹಾರೈಸಿರು ಅಜಿತಣ್ಣೆ ಅವರಿಗೆ ಸೊಲ್ಮೆ ಸಂದ ಒಂದು ಇತ್ತೆ ಉಲ್ಲಾಸ್ ಶೆಟ್ರು ಪಂಡ್ಲೆಕನೆ ಅವರನ್ನ ಬಾವೆ ಉದ್ಯಮಡು ಮಲ್ಲಕ್ಕೆ ಪುದರ್ ಪಡೆಯಿನಾರು ಸುರತ್ಕಲ್ ಬಂಟ್ರ ಸಂಘಗಳ ಮಲ್ಲ ಬೆಂದಿನಾರು ಇತ್ತೆ ಶ್ರೀಯುತ ಎಂ ದೇವಾನಂದ್ ಶೆಟ್ರು ಆರು ಎಡ್ಡೆ ಎಡ್ಡೆ ಪುದ ಪಾತ್ರ ಪನ್ನಡು ಪಣದಕ್ಕೆ ಏನೊಂದು ಇನ್ನಿತ ಬಾಟಾ ಶೋರೂಮ್ದ ಉದ್ಘಾಟನೆ ಮಲ್ತಿನ ಎನ್ನ ಆತ್ಮೀಯರಾಯಿನ ಅಜಿತಣ್ಣ ಬೊಕ್ಕ ನಮ್ಮ ಈ ಪರಿಸರದ ನಮ್ಮ ತೊಕ್ಕೊಟ್ಟದ ಪರಿಸರದ ಅರುಣ್ ಡಿಸೋಜರೆ ಈ ಬೊಕ್ಕ ಬಿಲ್ಡಿಂಗ್ದ ಮಾಲಕಿ ಆಯ್ನಂಚಿನ ಈ ಪ್ರಾಯೋಡ್ಲ ಮೂಲ ಬತ್ತದ ಒಂಜಿ ಕುಲ್ದಿರತ್ತ ಅವೇ ಒಂಜಿ ಮಲ್ಲ ನಂಗೆ ಭಾರಿ ಪೆರ್ಮೆದ ವಿಷಯ ಅಂಚಿನ ವಿಮಲ ಜೆ ಅಮೀನ್ರೆ ಬೊಕ್ಕ ಎನ್ನ ರಿಲೇಷನ್ ಆಯ್ನ ರೇಖಾ ಉಲ್ಲಾಸ್ ಶೆಟ್ಟಿ ಮೊಕುಲ ಈ ರಡ್ನೆ ಶೋರೂಮ್ ಬಾಟಾ ಶೋರೂಮ್ದ ದುಂಬು ನಂಗೆ ಗೊತ್ತಿತ್ತು ಬಾಟ ಬಂಡ ಹಂಪಣ್ಣ ಕಟ್ಟೆಡು ಒಂಜಿ ಮಾತ್ರ ಬಾಟದ ಅಂಗಡಿ ಇತ್ತ ಅಂಚತ್ತು ಸುರತ್ ಕಲ್ದಾಂಡ ಮೂಲಾಡು ದುಂಬೊಂಜಿ ಫೇಮಸ್ ಬಂಡ ಬಾಟ ಬಂಡ ನಮ್ಮ ಹಂಪಣ್ಣಕಟ್ಟೆ ಅಂಚನೆ ಇನಿ ಮೂಲ ಉಲ್ಲಾಲದ ಈ ಪರಿಸರಡು ಶೋಕದ ಈ ಶೋರೂಮ್ ದುಂಬು ಬಾಟದಕ್ಲ ಬಂಡ ಒಂಜಿ 5 ವರ್ಷದ ಮಿತ್ತದಕ್ಲನೇ ಆಕಲ್ಡ ಚಪ್ಪಲ್ ಉಪ್ಪುಂಡು ಬಾಕಿ ಏರ್ಲ ಇನ್ನು ಜವನೀರು ಫೋನ್ ನಿಂತಿಜೆ ಇತ್ತ ಅಂಚತ್ತು ಇತ್ತ ಬೇತೆ ವೆರೈಟಿದ ಚಪ್ಪಲಿನ ಅಕಲು ಪ್ರೊಡಕ್ಷನ್ ಮಲ್ತೊಂದುಲ್ಲೇರು ಇತ್ತದ ಮಾರ್ಕೆಟ್ ಆತು ಕಾಂಪಿಟೇಷನ್ ಮಾರ್ಕೆಟ್ಗೆ ಮೊಕುಲ್ಲ ಈ ಬಾಟದಕ್ಕಲು ಇತ್ತ ಐಕೊಂಜಿ ಉತ್ತೇಜನ ಕೊಡ್ತೇರು ಅಂಚಿನ ಬಾಟಾ ಶೋರೂಮು ಉಲ್ಲಾಲೋಡು ಉಲ್ಲಾಸ್ ರೇಖಾ ಶೆಟ್ಟಿ ಒಂದೇನು ಪೊರ್ಲುಡು ನಡಪಡು ನನಲ ದುಂಬು ಎಡ್ಡೆ ಈ ಶೋರೂಮ್ಗೂ ಎಡ್ಡೆ ಪುದರ್ ಬರಡು ಪಣ್ಣೊಂದು ಎನ್ನ ರಡ್ಡು ಪಾತಿರುವೆ ಜೈ ಹಿಂದ್ ಉದ್ಯಮಡು ಬೆಂಬಲ ಕೊರನಾರು ಮಾರ್ಗದರ್ಶನ ಕೊರನಾರು ಶ್ರೀಯುತ ಎಂ ದೇವಾನಂದ್ ಶೆಟ್ರು ರಡ್ಡು ಪೊರ್ಲುದ ಪಾತ್ರ ಬಂಡೇರು ಸಂಸ್ಥೆ ಅಭಿವೃದ್ಧಿ ಅವಾರ್ಡು ಪಡೆದು ಹಿರಿಯರನ ಆಶೀರ್ವಾದ ಅನುಗ್ರಹ ಆಶಯ ಇತ್ತಿನ ಏಪಲಾವು ಅಭಿವೃದ್ಧಿ ಆಪುಣು ಪಂಪುಣವು ನಮ್ಮ ನಂಬಿಕೆ ಅಂಚಿತಿನ ಎಡ್ಡೆಪುದ ಪಾತ್ರ ಬಂಡ ಅಂಚಿನ ಶ್ರೀಯುತ ಎಂ ದೇವಾನಂದ್ ಶೆಟ್ಟರಿಗೆ ಸೊಲ್ಮೆ ಸಣ್ಣ ಒಂದು ದುಂಬಾಗಿ ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ಕೈತಲ್ದ ಮಲ್ಲ ಧರ್ಮ ಕೇಂದ್ರ ಸಂತ ಸೆಬೆಸ್ಟಿಯನ್ ಧರ್ಮ ಕೇಂದ್ರ ಐತ ಪಾಲನಾ ಮಂಡಳಿದ ಉಪಾಧ್ಯಕ್ಷರಾದ ಸಾಮಾಜಿಕ ಧಾರ್ಮಿಕರು ಎಡ್ಡೆ ಸೇವೆ ಸಂದವನಾರು ಯುವ ಮುಂದಾಳು ಶ್ರೀಯುತ ಅರುಣ್ ಡಿಸೋಜ ರಡ್ಡು ಎಡ್ಡೆಪುದ ಪಾತ್ರ ಪನ್ನಡು ಪಣದಕ್ಕೆ ಏನೊಂದಿಲ್ಲ ಇಟ್ಲ ಮಾತಿರ್ಲಿಲ್ಲ ಯಾನು ಶುಭ ಹಾರೈಸುವೆ ಈ ಕಟ್ಟಡ ಒಂಜಿ ಬಾಟಾ ಶೋರೂಮ್ ಈ ಉಳ್ಳಾಳ ಪರಿಸರ ಕೋಮು ಸೌಹಾರ್ದ ಬಂದು ಒಂಜಿ ಪುದರೆತ್ತುಂಡು ಇತ್ತೆ ಅವು ಪೋತುಂಡು ಅಂಚಾದು ನಮ್ಮ ಮಾತ ಒಂಜೆ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಬಾಂಧವರು ಅಂತ ಒಂಜೆ ಆದು ಈ ಒಂಜಿ ಬಾಟಾ ಶೋರೂಮ್ ಮಲ್ಪ ಉದ್ದೀಪನಾಥನು ಇದಕ್ಕೆ ಶುಭ ಹಾರೈಸರು ಇನ್ನು ನನಲಾತು ಎತ್ತರಕ್ಕೆ ಬೋರ್ಡ್ ಬಂದು ಎನ್ನೊಂಜಿ ಆಶೆ ಇದಕ್ಕಾದು ಈ ನಮ್ಮ ಪರಿಸರದ ಮಾತಾ ಬಂದರು ಕೈ ಜೋಡಿಸೋದು ಈ ಒಂದು ಶೋರೂಮ್ಗೂ ಭೇಟಿ ಕೊಡ್ದು ಅಂಚನೆ ಈ ಒಂದು ಬಾಟಾ ಶೋರೂಮದ ಬಗ್ಗೆ ನಮ್ಮ ಈ ಸಾಮಾಜಿಕ ಮಾಧ್ಯಮ ನಿಕ್ಲಿನ ಮಾತಾ ಒಂಚೂರು ಪಬ್ಲಿಸಿಟಿ ಮಲ್ಪೋಡು ನಮ್ಮ ಊರಿ ಬಾಟಾ ಶೋರೂಮ್ ಮುಂಚೆ ಉದ್ಘಾಟನೆ ಆತಂಡು ಮಸ್ತ್ ನೆಟ್ ವೆರೈಟಿ ಶೂಸ್ ಅಂಚೆ ಸ್ಯಾಂಡಲ್ಸ್ ಮಾತ ಉಂಡು ಇತ್ತು ಹಿರಿಯರಾಣಿ ಬಣ್ಣ ನಮ್ಮ ದೇವನಂದ್ ಶೆಟ್ಟಿ ಪನ್ನೀರು ದುಂಬು ವಾಚ್ ಪೋರ್ಸದಕ್ಕೆ ಬಂದಿದೆ ಇತ್ತೆ ದುಣ್ಣಗಾಂದು ಇತ್ತೆ ಎಲ್ಲೇ ಜೋಕ್ಲು ಹಿಡಿದುಂಡು ಕಿನ್ನಿ ಬಾಲೆ ಹಿಡಿದ್ರೆ ಅಲ್ಪ ಸ್ಯಾಂಡಲ್ಸ್ ಉಂಟು ಅಂಚಾದ ನಿಕ್ಲು ಮಾತೆಲ್ಲ ಈ ಒಂಜಿ ಬಾಟಾ ಶೋರೂಮ್ಗೂ ಸಪೋರ್ಟ್ ಮಾಡ್ಬೋದು ಈ ಒಂಜಿ ಬಾಟಾ ಶೋರೂಮಿನ ರೇಖಾ ಉಲ್ಲಾಸ್ ಶೆಟ್ರನ್ನ ಈ ಒಂಜಿ ಸಂಸ್ಥೆ ನನನಾತು ಎಡ್ಡೆ ರೀತಿ ಬೋರ್ಡ್ ಬಂದು ನಾನು ಶುಭ ಹಾರೈಸುವೆ ಆಲ್ ದಿ ಬೆಸ್ಟ್ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸಾಮರಸ್ಯದ ಕೇಂದ್ರಡು ಈ ಒಂಜಿ ಬಾಟಾ ಶೋರೂಮ್ ಉದ್ಘಾಟನೆ ಆತನು ಇಂದು ಮಾತೆರನಲ ಸಹಕಾರದ ಅಭಿವೃದ್ಧಿ ಅವಾರ್ಡು ಪಂಡದ ಎಡ್ಡೆ ಪಾತ್ರ ಬಡ್ಡೇರು ಶ್ರೀಯುತ ಅರುಣ್ ಡಿಸೋಜ ಅರೆಗ್ಲ ಸೊಲ್ಮೆ ಸಂದ ಒಂದು ನಮಕ್ ಈ ಒಂಜಿ ಕಾಂಡದ ಹೊರತು ಎಡ್ಡೆ ಏಳಿಯಗಳಿಗೆ ಬರ್ತದೆ ಮಸ್ತ್ ಜನ ಗಣ್ಯರು ಬಿಣ್ಣರು ಸೇರಿದ್ರೆ ಆಯ್ತು ಪ್ರಮುಖರನ್ನು ನಮ್ಮ ಕೆಲವರನ್ನು ಇದು ಗುರುತಿಸೋದಿಲ್ಲ ಆಯ್ತಲ ಮುಖ್ಯವಾದ ಈ ಒಂಜಿ ಬಾಟಾ ಸಂಸ್ಥೆದ ಮ್ಯಾನೇಜರ್ ಶ್ರೀಯುತ ಬಾಟಾ ಸಂಸ್ಥೆದ ACF ಶ್ರೀಯುತ ಅಭಿಲಾಷ್ ನಮ್ಮೊಟ್ಟಿಗೆಲ್ಲರು ಅರೆ ನಾನು ವೇದಿಕೆಗಳೇ ತಂದಲ್ಲ ಅರೆಗೆ ಶ್ರೀಯುತ ಉಲ್ಲಾಸ್ ಶೆಟ್ಟಿ ಪೂತ ಗುಚ್ಚ ಕೊರದು ಗೌರವಿಸವಡು ಮಾತೆರನಲ್ಲ ಪರವಾದ ಮಾತೆರಲ್ಲ ತಾಟಿ ಬಡದು ಒಂಜಿ ಅರೆಗೆ ಅಭಿನಂದನೆ ಕೊರಲೆ ಅಕಲ ಒಂಜಿ ಸಂಸ್ಥೆ ಮೌಲು ಶುರು ಅಕಲ ಸಹಕಾರ ಮಲ್ಲ ಉಂಡು ಶ್ರೀಯುತ ಅಭಿಲಾಷ್
ಸೊಲ್ಮೆಲು ಅಭಿಲಾಷರಿಗೆ ಅಂಚನೆ ನಮ್ಮ ಕೈತಲ್ದ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಇಂದತ ಅಧ್ಯಕ್ಷರು ಶ್ರೀಯುತ ಪುರುಷೋತ್ತಮ ಗಟ್ಟಿ ನಮ್ಮೊಟ್ಟಿಗೆಲ್ಲರು ಈ ಒಂಜಿ ಪರಿಸರ ಒಬ್ಬೇ ಕಾರ್ಯಕ್ರಮ ಆಪುಂಡಲ ಈಗ ಮಲ್ಲ ಸಹಕಾರ ಕೊರ್ಪುನಾರು ಶ್ರೀಯುತ ಪುರುಷೋತ್ತಮ ಗಟ್ಟಿಯರು ಬತ್ತದು ನಮ್ಮೊಂಜಿ ಗೌರವವನ್ನು ಸ್ವೀಕಾರ ಮಾಡ್ಪಡು ಶ್ರೀಯುತ ಉಲ್ಲಾಸ್ ಶೆಟ್ರು ಒಂಜಿ ಗೌರವದ ಪೂಗುಚ್ಚಲು ಕೊರೊಂದುಲೆ ಐನು ದೇತ ನೋಡು ಸ್ವೀಕಾರ ಮಾಡ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ಪುರುಷೋತ್ತಮ ಗಟ್ಟಿಯರು ಅಂಚನೆ ಶ್ರೀ ಜೈ ವೀರಮಾರುತ ವ್ಯಾಯಾಮ ಶಾಲೆದ ಶಿಕ್ಷಕರು ಶ್ರೀಯುತ ಜಯಾನಂದ ಅಂಚನ್ ಆರ್ಲ ಬತ್ತದ ನಮ್ಮೊಂಜಿ ಗೌರವವನ್ನು ಸ್ವೀಕಾರ ಮಾಡ್ಪಡೋಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ನಮ್ಮ ಕೈತಲ್ದ ದೇರಳಕಟ್ಟೆ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಸರಿಸುಮಾರು 40 ವರ್ಷದೊಳಗೆ ಹೆಚ್ಚ ಕಾಲ ಆಡಳಿತ ಮುಕ್ತೇಶ್ವರರಾದ ಸೇವೆ ಸಂದವನಾರು ಇತ್ತೆಲ್ಲ ಆಡಳಿತ ಮುಕ್ತೇಶ್ವರ ಶ್ರೀಯುತ ಚಂದ್ರಹಾಸ ಅಡ್ಯಂತಾಯರು ಒಂಜಿ ನಮಗೆ ಮಾತೆರೆಗಳ ಮಲ್ಲ ತರ ಅಂದ್ಕೊಂಡೋಲ್ಯಾರೇನು ಹಿರಿಯರು ಅಡ್ಯಂತಾಯರು ಬರ್ತದೆ ನಮ್ಮ ಒಂಜಿ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡು ಅಂಜನೆ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ನಮ್ಮ ತಾಲೂಕು ಸಮಿತಿದ ಸಂಚಾಲಕರು ಶ್ರೀಯುತ ಜಯರಾಮ ಸಾಂತ ಆರಳ ಬತ್ತದ ನಮ್ಮ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡು ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ಮಾಜಿ ಸಂಚಾಲಕರು ತಾಲೂಕದ ಎಂಚಿನಿತ್ತರಲ್ಲ ನಂಗೆ ಒಂದು ಹಿರಿಯರು ಮಾರ್ಗದರ್ಶನ ಕೊಡ್ಪಿನಾರು ಜಯರಾಮ್ ಸಾಂತರು ಅಂಚನೆ ಈ ಒಂಜಿ ಬಾಟಾ ಸ್ಟೋರ್ ರೂಮ್ ಒಂಜಿ ಓಪನ್ ಆವಡು ಐಕ್ ಜಿಂಜ ಬೇಲೆ ಉಪ್ಪುಂಡು ಅಂಚೆತ್ತಿನ ಬೇಲೆಯನ್ನು ಮಾತ ನಿರ್ವಹಣೆ ಮಂತಿನಾರು ನಮ್ಮ ಆತ್ಮೀಯರು ಮನೋಜ್ ರೈಕುಲು ಬರ್ತದೆ ಈ ಒಂಜಿ ನಮ್ಮ ಸ್ವಾಗತದ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಕೈತಲ್ದ ವಿಜಯ ಯುವಕ ಮಂಡಲ ವಿಜಯ ಗೇಮ್ಸ್ ಟೀಮ್ದ ಅಧ್ಯಕ್ಷರು ಮಾರ್ಗದರ್ಶಕರಾದ ಸೇವೆ ಕೊಲ್ಪಿನಾರು ಶ್ರೀಯುತ ಮನೋಜ್ ರೈಕುಲು ಸೊಲ್ಮೇಲು ಅಂಚನೆ ನಮ್ಮ ಕೈತಲ್ದ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಅಧ್ಯಕ್ಷರಾದ ಸೇವೆ ಸಂದಾಯಿನಂಚಿನ ಕೀರ್ತಿಶೇಷ ವಿಠಲ್ ಶ್ರೀಯಾಂಡ್ರನ ಮಗೆ ಉಳ್ಳೇರು ಶ್ರೀಯುತ ರವಿತ್ ಆರ್ಲ ಬತ್ತದ ನಮ್ಮೊಂಜಿ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡು ಬಣ್ಣದಕ್ಕೆ ಏನೊಂದಿಲ್ಲ ರವಿತ್ ನನ್ನದ ಭವಿಷ್ಯದ ನಾಯಕಿ ಶ್ರೀಯುತ ರವಿತ್ ಭಟ್ನಗರ ಆರ್ಲ ಈ ಒಂಜಿ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡು ಆತ್ಮೀಯ ಬಂಧುಲೆ ಮಾತೆರೆಗಳಂದು ಒಂಜಿ ಸಾಂಕೇತಿಕವಾದ ಕೆಲವೇರೇನು ಮಾತ್ರ ನಮ್ಮ ಗುರುತಿಸಾದ ಮಾತೆರೆಗಳ ಈ ಒಂಜಿ ಪೊರ್ತುಡು ಗೌರವ ಸಂದಾದ ನಿಖಲ ಮಾತ ಸಹಕಾರ ಏಪಲ ಈ ಒಂಜಿ ಬಾಟಾ ಶೋರೂಮ್ ಗುಪ್ಪಡು ಬಾಟಾ ಮಾರಾಟ ಮಳಿಗೆ ಒಂಜಿ ಪೊರ್ಲುದ ಮಾರಾಟ ಮಳಿಗೆ ಉದೀಪನ ಆತನಿಗೆ ಪನ್ಪುನ ನಿಖಲ್ನ ಬಾಯಿದ ಪ್ರಚಾರ ನಿಖಲ ಮಾತೆರ್ನಲ ಪಾದರಕ್ಕೆಂದು ಇಡೆಗೆ ಜನಕುಲು ಬರ್ಪಿಲೆಕ ಆವಡು ಪಣ್ಣದಕ್ಕೇನೊಂದು ಸಭೆತ್ತ ಉದೀಪನದ ಸಂಪ್ರದಾಯದ ಮುಗಿತಲಗು ಒಂಜಿ ಬರೋದಿಲ್ಲ ಧನ್ಯವಾದ ಕೊರಡು ಪಣ್ಣದು ನಮ್ಮ ಆನಂದ ಶೆಟ್ರು ಇವೆರಡಕ್ಕೆ ಏನೊಂದಿಲ್ಲ ನಮ್ಮ ಮಾತೆರ್ನೆಲ್ಲ ಆತ್ಮೀಯರಾದ ಪುಣಂಚಿನ ಶ್ರೀ ಉಲ್ಲಾಸ್ ಶೆಟ್ರು ಅರ್ನ ಧರ್ಮ ಇನಿ ಉದಿಪನಾಯನಂಚಿನ ಬಾಟಾ ಸ್ಟೋರ್ಸ್ದ ಉದಿಪನನು ಮಾನ್ಯ ಕರ್ನಾಟಕ ವಿಧಾನಸಭೆದ ಅಧ್ಯಕ್ಷರಾನಂಚಿನ ಸನ್ಮಾನ್ಯ ಯುಟಿ ಖಾದರ್ ಮಲ್ಪಡಿತ್ತಿಂದು ಅರ್ನ ಅನುಪಸ್ಥಿತಿಡ್ ಆರೇನು ನೆನವರಿಕೆ ಮಲ್ತೊಂದು ನಮ್ಮ ಮಾತನ್ನೆಲ್ಲ ಮಾರ್ಗದರ್ಶಕರು ಬಂಟರ ಯಾಣೆ ನಾಡವರ ಮಾತೃ ಸಂಘದ ಗೌರವಾನ್ವಿತ ಅಧ್ಯಕ್ಷರಾನಂಚಿನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮೇರೆ ಉದಿಪನ್ ನೆರವೇರಿಸಿದರು ಅವರಿಗೆ ನಮ್ಮ ಮಾತನ್ನೆಲ್ಲ ಪರವಾದ ಅಂಜನೆ ರೇಖಾ ಉಲ್ಲಾಸ್ ಶೆಟ್ರ ಪರವಾದ ಮೋಕೆದ ಸೋಲ್ಮೇಲೇನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಜನೆ ನಂಗೆ ಮಾರ್ಗದರ್ಶಕರು ಇನ್ನಿತ ಪ್ರವರ್ತಕರನ್ನ ಮಾರ್ಗದರ್ಶಕರು ಸಂಬಂಧಿಲು ಆದಿಪ್ಪನಂಚಿನ ದೇವಣ್ಣೆ ಎಂ ದೇವಾನಂದ ಶೆಟ್ಟಿ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಡಿಕ್ಸ್ ಗ್ರೂಪ್ ಆಫ್ ಕಂಪನೀಸ್ ಪಣಂಬೂರು ಮೇರಿನ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ಆರೆಗೆ ಉಡಲ್ದಿಂದಿನ ಸೋಲ್ಮೇನನ್ನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಜನೆ ಈ ಸಭೆಟ್ ನಮ್ಮೊಟ್ಟಿಗೆ ಸೇರೊಂದೇರು ಶ್ರೀ ಅರುಣ್ ಡಿಸೋಜಾ ವೈಸ್ ಪ್ರೆಸಿಡೆಂಟ್ ಪ್ಯಾರಿಸ್ ಕೌನ್ಸಿಲ್ ಸೈಂಟ್ ಸೆಬೆಸ್ಟಿಯನ್ ಚರ್ಚ್ ತೊಕ್ಕೊಟ್ಟು ಪೆರ್ಮಣ್ಣೂರು ಮೇರೆಲ್ಲ ಮೋಕೆಡ್ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಜನೆ ಈ ಕಟ್ಟಡದ ಮಾಲಕರು ಮಾತೃಶ್ರೀ ವಿಮಲಾಜಿ ಅಮೀನುಲ್ಲೇರು ಆರೆಗ್ಲ ಮೋಕೆದ ಸೋಲ್ಮೇಲೇನ ಪ್ರೀತಿಡ್ ಕೊರೊಂದುಲ್ಲ
ಉಲ್ಲಾಸ್ ಶೆಟ್ರನ ಅಭಿಮಾನಿಲು ನಮ್ಮ ಮಾತಿರ್ಲ ಸೇರ್ದ ನಮ್ಮ ದುಂಬದ ದಿನಟ್ಟು ಅರೆಗೆ ಸಂಪೂರ್ಣ ಸಹಕಾರ ಕೊರಡು ಪಂಪನ ಒಂಜಿ ಭಿನ್ನಾಯ್ತದ ಒಟ್ಟಿಗೆ ಮೂಲು ಸೇರಿದ ನಂಚಿನ ಮಾತ ಬಂಧುಲೆಗಳ ಮೋಕೆದ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಚನೆ ದೃಶ್ಯ ಮಾಧ್ಯಮ ಅಂಚನೆ ಪತ್ರಿಕಾ ಮಾಧ್ಯಮದ ಬಂಧುಲು ಮಾತಾವಲ್ಲೇರು ಅರೆಗಳ ಶ್ರೀ ಉಲ್ಲಾಸ್ ಶೆಟ್ಟಿ ಅಂಚನೆ ಶ್ರೀಮತಿ ರೇಖಾ ಉಲ್ಲಾಸ್ ಶೆಟ್ರನ ಪರವಾದ ಮೋಕೆದ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಸೇರಿನಂಚಿನ ಸಮಸ್ತ ಬಂಧುಲೆಗೆ ಕೊಡೋರ ನನ್ನೋರ ಮೋಕೆದ ಸೊಲ್ಮೇಲು ಮಾತಿರ್ಲ ಶೋರೂಮದ ಉಲೈ ನನ್ನೋರ ಪೋದು ನಿಕ್ಲೆಗೆ ಬೋಡಿತಿನಂಚಿನ ಅವೊಂಜಿ ಪಾದರಕ್ಷೆಲೋ ಐಟಾತನ ಬೇತೆ ಬ್ಯಾಗುಲು ಮಾತ ಉಂಡು ಹೊಸ ಸಂಸ್ಥೆ ಸುರುತ ಖರೀದಿ ಮಂತೊಂದು ಸಂಸ್ಥೆಗೆ ಸಹಕಾರ ಕೊರಡು ನಿಕ್ಲನ ಬಾಯ್ದ ಪ್ರಚಾರನೆ ಹೆಚ್ಚಾದ ಜನಕುಲಿಡೆಗೆ ಬರ್ಪಲೆ ಕಾವಡು.